ಊರಕ್ಲೆ ಸೊಲ್ಮೆಲು ಯಾನು ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗೆ ನಿಕ್ಲೆನ್ ಮಾತರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ ಜಾಮ್ ತುಲೆ ಕಲರ್ ತುಲೆ ಏತ್ ಶೋಕಾದು ಬೈದಿನ ಕಲರ್ಲ ಯೂಸ್ ಮಲ್ದೆಜಿ ಆಂಡಲ ತರಕಾರಿಡಿ ಮಲ್ದಿನ ಜಾಮು ಸೂಪರ್ ಆದು ಬೈದಿನ ಖಂಡಿತ ನಿಗ್ಲೋರ ಟ್ರೈ ಮಲ್ಪ್ಲೆ ಮುಲ್ಪೆನ ಅರ್ಧ kg ಕ್ಯಾರೆಟ್ ದೆತೊಂದೆ ಉಂದೆ ನಿತ್ತೆ ನಮ್ಮ ಚೋಲಿ ದೆತ್ತದು ಕಟ್ ಮಲ್ತು ದಿವಂಡೆ ಅಂಚನೆ ಒಂಜಿ ಎಲ್ಯ ಬೀಟ್ರೂಟ್ಲ ದೆತೊಂಡೆ ಬೀಟ್ರೂಟ್ ದಾಯ ದೆತೊನೆಂದು ಪನ್ಪೆ ಕಡೆ ಮುಟ್ಟ ಸ್ಕಿಪ್ ಮಲ್ಪಂದೆ ತುಲೆ ಇದು ತುಲೆ ಒಂದೇ ನಮ್ಮ ಗ್ರೈಂಡ್ ಮಲ್ಪುಗ ಸಣ್ಣ ಒಂದು ನೀರು ಪಾಡ್ದು ಒಂದಿನ ಸಣ್ಣ ಕಡೆದು ನೆತ್ತ ಜ್ಯೂಸ್ ತೆತ್ತು ನೋಡು ನಿಕ್ಕಲು ನನ್ನ ಲಯನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಆಯ್ತಾ ಬರೀಟ್ ಇತ್ತಿನ ಬೆಲ್ ಬಟನ್ ಆಲ್ ಪಂದು ಪ್ರೆಸ್ ಮಲ್ತನ ನಿಗಲಿ ಪೂರಾ ವಿಡಿಯೋ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಇದು ತುಲೆ ಒಂದು ನಮ್ಮ ಕಡೆದು ಪತತ್ತ ಒಂದೇನಿತ್ತೆ ನಮ್ಮ ಜ್ಯೂಸ್ ತೆತ್ತೊನ್ಗ ನೆತ್ತ ಒಂಜಿ ಮಲ್ಲ ಅರಿಪೆಗೆ ನಮ್ಮ ಪಾಡ್ದು ನೆತ್ತ ಜ್ಯೂಸ್ ತೆತ್ತು ನೋಡು ಜ್ಯೂಸ್ ಮಾತ್ರ ಬೊಡಾಯಿನಿ ನೆತ್ತ ಒಂದೇ ನಿಂಚ ನಮ್ಮ ಗಾಲ್ತದು ಆಯ್ತಾ ಜ್ಯೂಸ್ ತೆತ್ತೊಂಡ ಆಂಡ್ ನಿಕ್ಲಿಗೆ ಇಷ್ಟ ಅಂಡ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪ್ಲೆ ಅಂಚನೆ ಎಂಚಾತಂಡು ಪಂದು ನಿಕ್ಲ ಅಭಿಪ್ರಾಯನ ಕಮೆಂಟ್ ಮಲ್ತು ಪನ್ಲೆ ಬೊಕ ಲೈಕ್ ಕೊರಿಯರೆ ಮರಪೊಡ್ಚಿ ಇಂಚನೆ ನೆತ್ತ ಜ್ಯೂಸ್ ಪೂರ ದೆತ್ತಿ ಓಡಂಗ ಇಂಚ ನಿಕ್ಲರ ಜೋಕ್ಲೆಗೆ ಮಲ್ತು ಕೊರ್ಲೆ ಮಸ್ತ್ ಖುಷಿ ಆಪುಂಡು ಅಕ್ಲಿಗೆ ಗೊತ್ತೇ ಆಪುಜಿ ಒಂದು ಪೇಟೆ ಹಿಡ್ಕೊಳೋದನ್ನ ಅದು ನಮ್ಮ ಇಲ್ಲಲ್ಲಿ ಮಲ್ದಿನ ಪಂದು ಅವಲ ನಮ್ಮ ಬೀಟ್ರೂಟ್ ಕ್ಯಾರೆಟ್ ಪಾಡ್ದು ಮಲ್ದಿನ ಪಂದು ಖಂಡಿತ ನಿಗ್ಲೆಗೆ ಗೊತ್ತೇ ಆಪುಜಿ ಆತ ಶೋಕ್ ಆಪುಂಡು ಪೇಟೆ ಹಿಡ್ಕೊಳತನ ಜಾಮ್ದ ಲೆಕ್ಕನೇ ಆಪುಂಡು ಇತ್ತೆ ತುಲೆ ಯಾನೊಂಜಿ ಬೌಲುಡು ನಿಕ್ಲೆ ಕರೆಕ್ಟ್ ಮೆಜರ್ ಮಲ್ಪರೆಗೋಸ್ಕರ ಪನ್ನೊಂದುಲ್ಲೆ ಸಕ್ಕರೆ ಏತ್ ಪಾಡೊಡ್ದ ಐಕ್ ಈ ಬೌಲುಡು ಯಾನ್ 4 ಕಪ್ ದಾತು ಒಂದು ಕ್ಯಾರೆಟ್ ಬೊಕ ಬೀಟ್ರೂಟ್ ಜ್ಯೂಸ್ ತೆತ್ತೊಂದೆ ಒಂದೇ ನಮ್ಮ ತುಲೆ ನಿಗ್ಲು ಸೇಮ್ ಕಪ್ಪುಡ ಮೆಜರ್ ಮಲ್ತಂಡ 4 ಕಪ್ ಜ್ಯೂಸಿಗೂ 2 ಕಪ್ ಸಕ್ಕರೆ ಬೋಡ ಆಪುಂಡು ಅವು ಕರೆಕ್ಟ್ ಹದನೆತ್ತ ಈತೆ ಒಂದೇ ನಮ್ಮ ಗ್ಯಾಸ್ ಇಡು ಕೊದ್ಯರೆ ದಿಕ್ಕ ತುಲೆ ಒಂದು ನಿಗ್ಲ ಹೈ ಫ್ಲೇಮ್ ಇಡ್ಲ ಕೊದ್ದವಲಿ ಅಥವಾ ಮೀಡಿಯಂ ಫ್ಲೇಮ್ ಇಡ್ಲ ಕೊದ್ದವಲಿ ಒಂತೆ ದಪ್ಪ ತಳದ ಪಾತ್ರೆ ಯೂಸ್ ಮಲ್ಪಲೆ ಈತ ತುಲೆ ಒಂದು ಕೊದ್ದೊಂದುಂಡು ಈತ ನಮ್ಮ ಮೂಲು ನೆಕ್ 2 ಕಪ್ ದಾತು ಸಕ್ಕರೆ ಪಾಡ್ಗ ಕೊದ್ದಿದು ಅಂತೆ ಆಜಿಗಿನ ನಮ್ಮ 2 ಕಪ್ ದಾತು ಸಕ್ಕರೆ ಪಾಡ್ದು ಉದೇನು ತುಲೆ ಇಂಚ ಬೆರವಡು ಕೈ ಬುಡಂದೆ ಇಂಚನೆ ಕಲತೊಂದು ಎಪ್ಪುಡುದುಲೆ ಕಲರ್ ತುಲೆ ಅಂಚನೆ ಜಾಮ್ದ ಟೆಕ್ಸ್ಚರ್ ತುಲೆ ಸೋಕು ಬೈದುಂಡು ಖಂಡಿತ ನಿಕ್ಲೋರ ಇಂಚ ಟ್ರೈ ಮಲ್ಪಲೆ ಇತ್ತೆ ಮುಲ್ಪೆ ಅನ್ನಕ್ಕೆ ಲಿಂಬೆದ ರಸ ಪಾಡಿಯ ಒಂಜಿ ಲಿಂಬೆದ ರಸ ಅಂಚ ಪಾಡ್ದು ಒಂದೇನು ಶೋಕು ಇಂಚ ಕೈ ಬುಡಂದನೆ ನಮ್ಮ ಮತ್ತೊಂದೇ ಇಪ್ಪುಡು ಆ ಬೀಟ್ರೂಟ್ ದಾಯ ಪಾಡ್ನಿ ಪಂಡ ಉಂದುವೇ ತುಲೆ ಜಾಮುದ ರಿಯಲ್ ಕಲರ್ ಒಂಜಿ ರೆಡ್ ಕಲರ್ ಜಾಮು ಬರಡು ಪಂಪಿನ ಕಾರಣಗೆ ಯಾನು ಬೀಟ್ರೂಟ್ ಪಾಡ್ನಿ ನಮ್ಮ ಆರ್ಟಿಫಿಷಿಯಲ್ ಕಲರ್ ಪಾಡ್ನ ಅಗತ್ಯನೇ ಇಜ್ಜೆ ತುಲೆ ಇತ್ತು ನಮ್ಮೊಂದು ಎಂಚ ಆಂಡ್ ಜಾಮ್ ರೆಡಿ ಪಂದು ತೋಡಾಂಡ ಒಂಜಿ ವಾಟರ್ ಚೂರು ನೀರು ದೆತ್ತೊನ್ಲೆ ಬೊಕ ಇಂಚ ಇಂಚ ಮಲ್ತಂಡ ಒಂದು ಸ್ಪ್ರೆಡ್ ಆಂಡ ಆತಿಜಿ ನನ್ನಲ ಒಂತೆ ಆವಡು ಪಂದು ಇತ್ತೆ ತುಲೆ ಒಂದು ಆಲ್ಮೋಸ್ಟ್ ಆ ಒಂದು ಬತ್ತಂಡು ಇತ್ತೆ ನಮ್ಮ ಕುಡೋರ ಒಂದೇನು ನೀರಿಗೆ ಚೂರು ಪಾಡ್ದು ಟೆಸ್ಟ್ ಮಲ್ಪುಗ ಆತಂಡ ಪಂದು ತುಲೆ ಕಲರ್ ತುಲೆ ಎತ್ತು ಶೋಕು ಬೈದುಂಡು ನಮ್ಮ ಕಲರ್ ಪಾಡ್ಜಿಂಡಲ ಅತೇ ಶೋಕು ಬೈದುಂಡು ತುಲೆ ಒಂದು ನಮ್ಮ ಜಾಮ್ ರೆಡಿ ಆಂಡ್ ಚೂರ್ಲ ಸ್ಪ್ರೆಡ್ ಆ ಒಂದು ಇಜ್ಜಿ ಇತ್ತೆ ಒಂದು ರೆಡಿ ಆಂಡ್ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪೊಡು ಒಂದೇರು ಜಾಸ್ತಿ ಕೊದ್ದೆವರೆ ಬಲ್ಲಿ ಇತ್ತೆ ಒಂದೇನು ಚಪ್ಪೆವರೆ ಬುಡ್ಕ ತುಲೆ ಕಲರ್ ತುಲೆ ಜಾಮುದ ಏತ್ ಶೋಕು ಬೈದುಂಡು ನಿಕ್ಲಿಗೆ ನಾನು ಬ್ರೆಡ್ಗ್ಲ ಒಂದು ಸ್ಪ್ರೆಡ್ ಮಲ್ತು ತೋಜವೆ ಮಸ್ತ್ ಶೋಕ್ ಆತನು ಟೇಸ್ಟ್ ಅಂತೂ ಸೂಪರ್ ಏರೆಗ್ಲ ಗೊತ್ತಾಪುಜಿ ಒಂದು ನಮ್ಮ ಕ್ಯಾರೆಟೆಡ್ ಮಲ್ದಿನ ಬಂದು ಆತೊಂಜಿ ಶೋಕ್ ಆತನು ಈ ಜಾಮ್ ಖಂಡಿತ ನಿಗ್ಲೋರ ಟ್ರೈ ಮಲ್ಪೊಡೆ ಒಂದೇನು ಮಸ್ತ್ ಶೋಕ್ ಆಪುಂಡು ಜೋಕ್ಲೆಗ್ ಪೂರಿ ಚಪಾತಿ ಆತಂಡ ದೋಸೆಗ್ಲ ಆಪುಂಡು ಬ್ರೆಡ್ ಒಯ್ಕ್ಲ ಒಂದು ಎಡ್ಡೆ ಸೂಟ್ ಆಪುಂಡು ನಮ್ಮ ಇಲ್ಲಲೆ ಮಲ್ತನ ಜಾಮ್ ತುಲೆ ಆಯ್ತಾ ಕಲರ್ ತುಲೆ ಅಂಚನೆಂತ ಸ್ಟ್ರಕ್ಚರ್ ತುಲೆ ಐತೆ ತುಲೆ ಕಲರ್ ತುಲೆ ಏತ್ ಶೋಕು ರೆಡ್ ಆದು ಬೈದನ್ ತುಲೆ ಪೇಟೆಡ್ ತಿಕ್ಕುನ ಜಾಮ್ದ ಕಲರೇ ಬೈದಂಡು ನಿಕ್ಲೆಗ್ ಇಷ್ಟ ಆಂಡಂದು ಎನ್ನುವೆಯಾನು ಇಷ್ಟ ಆಂಡ ಜೋಕ್ಲೆಗ್ ಖಂಡಿತ ಇಂಚವರ ಮಲ್ತದು ಕೊರ್ಲೆ ಆರೋಗ್ಯಗ್ಲ ಎಡ್ಡೆದಾಯ ಪಂಡ ನಮ್ಮ ದಾಲ ಆರ್ಟಿಫಿಷಿಯಲ್ ವಸ್ತುನೆಟ್ಟು ಯೂಸ್ ಮಲ್ದೆಜ ತುಲೆ ಇಂಚನೆ ನಮ್ಮ ಸ್ಪ್ರೆಡ್ ಮಲ್ತು ಮಲ್ಲಕ್ಲೆಲ್ಲ ತಿನ್ನೋಲಿ ಎಲ್ಯಾಕ್ಲೆಗ್ಲ ತಿನ್ನೋಲಿ ಮಸ್ತ್ ಶೋಕ್ ಆತಂಡು ಫ್ರೆಂಡ್ಸ್ ಖಂಡಿತ ನಿಗ್ಲೋರ ಟ್ರೈ ಮಲ್ಪರು ಪಂದು ಎನ್ನುವೆ ತುಲೆ ತೂನಾನೇ ಗೊತ್ತಾಪುಂಡು ಮಸ್ತ್ ಶೋಕ್ ಆತನಂದು ನಿಕ್ಲೆ ಮಾತೆರೆಗ್ಲ ಈ ಎನ್ನ ವಿಡಿಯೋ ತುಯ್ನೈಕ್ ಧನ್ಯವಾದ.